ಕಡಬದ ಸರ್ಕಾರಿ ಕಾಲೇಜುಡು ಮೂಜಿ ಪೊಣ್ಣುಲೆನ ಮಿತ್ತು ಆಸಿಡ್ ಪಾಡ್ದಿನ ಪ್ರಕರಣ ತೆರೆದು ಬೈದುಂಡು. ಸೆಕೆಂಡ್ ಪಿಯುಸಿಡ್ ಕಲ್ತೊಂದಿತ್ತಿನ ವಿದ್ಯಾರ್ಥಿಲನ ಮಿತ್ತು ಆಸಿಡ್ ಪಾಡ್ದಿರು. ಈ ಪೊಣ್ಣುಲು ಕಾಲೇಜ್ದ ವರಂಡುಡು ಪರೀಕ್ಷೆಗೆ ತಯಾರು ಮಲ್ತೊಂದಿತ್ತಿನ ಸಮಯಡು ಈ ಘಟನೆ ನಡೆದುಂಡು. ಆರೋಪಿ ಕೇರಳ ಮೂಲದ ಎಂಬಿಎ ವಿದ್ಯಾರ್ಥಿ ಎಬಿನ್ ಪಂದ್ ತೆರೆದು ಬೈದುಂಡು. ಪೊಣ್ಣುಲೆಗ್ ಸರ್ಕಾರಿ ಆಸ್ಪತ್ರೆಡು ಚಿಕಿತ್ಸೆ ಕೊರೊಂದುಲ್ಲೆರು. ನನಾಕ್ಲೇನ್ ಕುಡ್ಲದ ಆಸ್ಪತ್ರೆಗ್ ಲೆತೊಂದು ಪೋರೆ ತಯಾರು ಮಲ್ತೊಂದುಲ್ಲೆರು. ಮೂಜಿ ಪೊಣ್ಣುಲೆಗ್ಲ ಮಸ್ತ್ ಗಾಯ ಆತುಂಡು.